ಏತ್ ನಡಪರಣ್ಣ ನಡತ್ ನಡತ್ ಸಾಕಾಂಡ್. ಉಂದು ಅದು ಪುರ್ಸ. ಉಂದೇ ಪಂಡ್ಯಾರ ಉಂದೇ ಆಯ್ತಾ ಅಲ್ಲಿ? ಅಂದೆ. ಜೋಕುಲು ಪೂರ ಗೊಬ್ಬೀರು. ಜೋಕುಲು ಗೊಬ್ಬಾಡು. ಸಾಹೇಬರ್, ನಮಸ್ಕಾರ, ನಮಸ್ಕಾರ ಅಂದ್, ನಮಸ್ಕಾರ. ಹಾ ಹಾ, ನಮಸ್ಕಾರ. ಗುರ್ತಾಯ್ಕಂಡ? ಜಿ. ಎನ್ನ? ಎಣ್ಣನೆ ತಿಕ್ಕತಿ ಜಾಯ ಆಯ್ನೇಕ್ ಸೇಸಪ್ಪನ್ನೆ ದುಮ್ಮಿತ್ತಾರತ್ತ ಸೇಸಪ್ಪನ್ನೆ. ಹಾ. ಸೇಸಪ್ಪ, ಸೇಸಪ್ಪ. ಆ ಹಾ ಹಾ ಹಾ, ಸೇಸಪ್ಪ ಅಂದಂದು. ಆ. ಹಾ ಹಾ. ಅರ್ನ ಜೋಕುಲು ಸದಾನಂದೆ, ಶಿವಾನಂದೆ. ಅಲೆ ಮೆಗ್ಗೆ. ಓ. ದುಬೈಡ್ ಪುನ್ ದುಬೈಡ್. ಅಂದ. ಆ. ಓ, ಇತ್ತ ನಿಕುಲ್ ಸೇಸಪ್ಪನ ಜೋಕುಲ? ಅಂದು. ಓಹೋ. ಮೇರು ಊರುಡೆ, ಮೇರು ಊರುಡೆ. ಯಾರು ಕೇಂದ್ರ ಮಾರೆ ಅಂತ ಬಾಯಿ ಮುಚ್ಚಿ ಕುಳ್ಳ. ಅರೆ, ಅಂದಾಜು ಆಯ್ತು, ಪ್ರಾಯ ಆಯ್ತು. ಅಂದ. ಗೊತ್ತಾಯ್ತಾ? ಹಾ. ಫಾತಿಮಾ. ಓ. ಆರು ಬಂದಿ ನೋಕು. ಆರು ಬಂದಾರ. ಇವ್ವಾ ಇವ್ಡಪ್ಪ. ಎಂದ? ಆರು ಬಂದಿ ನೋಕ್ಲೆ. ಆರು ಬನ್ನದು? ಅದೇ ನಾ ಚುಲ್ಲೆ, ಆರು ಬಂದಿ ನೋಕ್ಲೆ, ಅದೇ ಅದೇ. ಆರದು? ಅದೇ. ಗೊತ್ತಿಲ್ಲ. ಗೊತ್ತಾಯ್ತು. ಸೇಸಪ್ಪ, ಸೇಸಪ್ಪ. ಹಾ, ಸೇಸಪ್ಪ ಗೊತ್ತೇಳ, ಸೇಸಪ್ಪ. ಹಾ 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 ಹಾ. ಮೂನು ಮೂನು. ಓ, ಸೇಸಪ್ಪಂಡ ಮೋನು. ಹಾ. ಹಾ ಹಾ. ಏನ್ ದುಬೈಡ್ ಪುನ್. ಓಹೋ, ಇದು ಬೆಲ್ಲನಲ್ಲೇ. ಆಹಾ, ಸದಾನಂದ. ಹಾ, ಮೋನು ಚೆರಿಯನು. ಯಾನ್ ಎಲ್ಲಿ ಆರು ಊರುಡೆ ಪುನ್. ಶಿವಾನಂದ ಪಿದೆ ಉಲ್ಲೇಗತ್ತ. ಪಿದೈ ಕುಲ್ದು ಬೈದೆ, ಅವು ಕಾಂಡೆ ಆತನು ಪೂರ ಐಕತ್ತು ಬೈದಿನಿ, ಎಂಕ್ಲು ಬೇತೆ ವಿಷಯ ಬಾತಾರೆ. ಯಾನ್ ನಿಕುಲ್ ಮತ್ತೆ ಇಜ್ಜಾರಂದು ಎನ್ನಿನಿ. ಈತ ಪ್ರಾಯ ಅದು ನಿಕ್ಲೆ ಉಲ್ಲಾರು ಬಕ್ಕ ಎಂಕ್ಲು ಪೋ. ಅಂಚತ್ತಿಯ. ಅಂಚ. ನಿಕುಲ್ ಮಾತ ಪಿತೈ ಊರಿಗೆ ಪೋತಾರಿಗೆತ್ತ ಅಂಚ. ಹೌದಮ್ಮ, ಯಾನು ಅಂತ ಬರ್ತು ಬಿದಾಯ್ತೆ, ಆಯಲ್ಲ ಬಿದಾಯ್ತೆ. ಯಾನ್ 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 ದುಬೈ, ಮೇರು ಮೂಲೆ ಮೂಲೆ. ಸೆಂಟ್ ಕಾಣ್ದೆ, ಸೆಂಟ್. ಏತ ಸರ್ತಿ ಪಣುವ ಮಾರೆ. ಸೆಂಟ್. ಅಂಚತ್ತಿಯ ಸದಾನಂದ, ಐಕಿತೆ ಪ್ರಾಯ ಅಂಡತ್ತ ಒಂತೆ ಒಂದು. ಆತ. ಚೇನುಜಿ ಕೆಪ್ಪು ಮುಪ್ಪು. ಹಾ. ಜೋಕುಲು ಮತ್ತ ಅಲ್ಪ. ಜೋಕುಲ್ ಮಾತ ಕೆಲಸ ದಕ್ಕೆ ಬೋತೀರಿ. ಏತ್ ಜೋಕುಲು ಒಟ್ಟು? ಎತ್ತರೆಡಿ. ನಿಂಗೆ ಗೊತ್ತಿಲ್ಲ? ಗುಡಿದ್ರಿಗೆ ಇಲ್ಲಿ ಏತ್ ಜೋಕುಲು? ಮೂಜಿ ಅವು ಮೂಜೊಂದು. ಅಂಚ ಉಂಡ. ಮೂಜಿ ಬರ್ಪಿನ, ಮೂಜಿ ಪೋಪಿನ. ಓ, ಮೂಜಿ ಆನು ಮೂಜಿ ಪೊಣ್ಣೊಂದು ಅನ್ಪುನಾರು. ಎಡ್ಡೆ ನಿಕಲಿ, ಈತ ಪ್ರಾಯ ಅಲ್ಲ, ಇಂಚನೆ ಉಲ್ಲಾರತ್ತ. ಎಂಕ್ಲ ಅಮ್ಮೆಂಜಿ ಪಕ್ಕ ಪೋಯೇರಿ ದಾದ ಅಲ್ಪುನಿ ಅತಿ. ನಿಕಲೇನು ತೂನಗುಂಡಾತ ಬಂಜಿ ಜುಂಜುಂಡಿಯ ದಾ ಈ ಉಂಡಾತ ರೌಂಡ್ ಅದು ಕುಂಟೆ, ಅದು ಭಾರಿ ಪೊರ್ಲಾತಯ. ಮತ್ತ ಆನು ತೂನಗುಂಡಾತ ಮಲ್ಲ ಥಾರದ ಮಲ್ಲದೆಲ್ಲ ಉದ್ದಾತೆ. ಅದು ಸಾಯ್ಬಾರೆ. ಓ. ಯಾನ್ ಎಲ್ಲಿ ಉಪ್ಪುನಾಗ ಇರ್ನ ಐಸ್ ಕ್ಯಾಂಡಿ ತಿಂತೀನ ನೆನಪುಂಡ ತೀರಿಗೆ. ನಾನೇ ನೆನಪಿದ್ದಂದೆ, ಐಸ್ಕಂಡಿ ಕಾಸು ಕೊಡ್ತೀನಿ ಯಾನತ್ತ. ಸಮ ನೆನಪುಂಡವ ಅತ. ಆಯನಂಕ ತೂನಗುಂಡಾತ ತೆಲಿಕೆನೆ ಬರ್ಪುಂಡಿಯ. ಸಾಯ್ಬೇರೆ. ಇಲ್ಲ, ಜೋಕ್ಲುಡು ಜೋಕ್ಲ ದುಪ್ಪುನ ಗಾಯಿ ಚಡ್ಡಿ ಸೊಂಟೋಡು ಉಂತೊಂದಿಜ್ಜಾನ್ ಮಾರಾಯ. ಇತ್ತೆಂಚ ಸೊಂಟೋಡು ಉಂತುನಿಗೆನ? ಇತ್ತ ಸುತ್ತ ಮುಲ್ಲಾನೆ ಹಾಕುದಿಲ್ಲ ಬಕ್ಕ ದಾಸಾಯ್ಬೇರೆ, ದುಂಬು ಲಾಡಿ ಅತ್ತೆ ಅವಂತ ಜಾರ ಅಂತೀನಿ. ಇತ್ತ ಇಲ್ಲಷ್ಟಿಕ್ ಅತ್ತ ತಪ್ಪ ಉಂತುನು ಉಂತಿಜಿ ನಾನ್ ತೂಪುಣಿಯರು. ಹಾ. ಸಾಯ್ಬೇರೆ, ಇತ್ತೆಲ್ಲ ಎಲ್ಲೆಲ್ಲ ಜೋಕುಲು ಉಲ್ಲೇರು. ಏ, ಅವತ್ತು ಮಾರೆ ಮಗಲ್ ನಾನು ಜೋಕುಲ್ನ ಅದು ಪೋಡು. ಅವು ಪುಳ್ಳೆಲ್ಲನ. ಪುಲ್ಯ. ಮಗಲ್ಲ ಮಗಲ್ಲ ಅಲ್ಲ, ಆತೆತ್ತಿ ನಾನು ಕೆಲವು ಸಾಲೆ ಪೋತ, ಕೆಲವು ಆಮೇಟು ಬಂದು. ಯಾವ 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 ಜೋಕುಲು ಉಂಡೊಂದು ಗೊತ್ತಾರೆ ನನ್ನ ಐನು ಮತ್ತ ಬೊಕ್ಕಡೆ ಜಿಲ್ಲ ಅತ ಅತ. ಬೊಕ ಸೌಖ್ಯತೆ ಪುರ? ಹಾ ಹಾ. ಪೂರ. ಈತು ಪೊರ್ತು ಪಾತೇರಿ ಮರೆ, ನನ್ನ ಸೌಖ್ಯ ಜಿಲ್ಲ. ಕೇನ್ ಒಂಜಿ ನಮ್ಮ ಕೇನು ನಾವು ಸುರುಟು ಕೇನೋಡು ಇತ್ತತ್ತು ಕೇನು ಪೂರ. ಅಡ ಪುರ ಎಂಚ ನಮ್ಮ ಎಲ್ಲೇ ಉಪ್ಪುನಾಗ ಮುಲ್ಪದಕುಲು ಪುರ ಉಲ್ಲೇರ? ನನ್ಲ ಅಲ್ಪನೆ ಉಂಡ ಇಲ್ಲು ಪುರ? ಅಕುಲು ಇತ್ತಿನಲ್ಪನೆ ಉಲ್ಲೇರು. ಆ, ಆ, ಹಾ. ಆ, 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 ನಿಕುಲ್ ಮೂಲೆ. ಎಂಕುಲು ಮೂಲೆ, ಅಕುಲು ಅವಲೆ. ಅತಿ ಇಲ್ಲಿ ಒಂಚೂರು ಪೊಸತ್ ಮಲ್ತಾರ ಮಣದತಿ. ಅವು. ದಂಪೊಡು ಕಾಸು ಮಲ್ತೀರಿ ಸಾಯ್ಬೇರು, ದಂಪೊಡು ಕಾಸು ಮಲ್ತೀರಿ ಅದೇ. ತೆಲಿಕೆ. ಅತಿ. ಸಾಹೇಬರು, ಇತ್ತೆಲ್ಲ ಖುಷಿ ಇಟ್ಟುಲ್ಲ ರಥ ಅತ. ಖುಷಿ ಇಟ್ಟಿಲ್ಲ. ಎಂಕ್ಲೇನ ಇರಿ ಅಕಲ್ ಮತ್ತ ಪೋಯಿರು ಬೊಕ ವಾ ಖುಷಿ. ಪಣ್ಲಕ್ಕ ದಾನೆ ಬತ್ತಾರೆ? ಎಂಕ್ಲ ಅವೇ ಇರೇನೊಂಜಿ ತೂದು ಪೋಯಿಂದು ಬತ್ತೀನಿ. ಕಡೆ ಕಾಣಲ್ಲ, ಏನನ್ ತೂಯರ ಬತ್ತಾರತ. ಸಾಹೇಬರ್ನ ಡೇಟ್. ಈಚ. ಸಾಹೇಬರೇ, ಅಂಚತ್ ಅಂಚತ್. ಆ. ಇರೇನು ತೂಯರತ್, ಇರೆ ಯಾಪಲ ಇಂಚನೆ ಎಪ್ಪುಲು ಇರೆಗ್ ನಲ್ಲ ದೇವರ ಡಾಲ್ಪಡ ಒತ್ತು. ಎಂಕಲ್ ಒಂಚೂರು ಬಂಗೋಡುಲ್ಲ ಹೇಗಿಂದಿಗೆ ಬಂಗೋ ಬಂದ ಇರಡ ಕಲೆಕ್ಷನ್ ಬೈದಿನತ್ತು ನನ್ನ ಐನೇನು ಎಂಕ್ಲ ಎಂಕಿನ ಅಂದಿಗೇಂಡ ಇರ್ ದುಂಬು ದೊಂಪ ಬಾಡ್ರೆ ಬರುವಂತರತ್ತೆ. ಆ. ನನ್ನ ಅಮ್ಮೇರು ಪುನಗ ಅಲ್ಲ. ಅವಳು ಆ ದೈವ ಇತ್ತನತ್ತೆ. ಆ ದೈವದ ದಾದನ ಎಂಕ್ಲೆಗ್ ಉಪದ್ರ ಮಾತ ಉಂಡುಗೆ ಇತ್ತೆ. ಐನ ಅವು ಆತ ಅಮ್ಮೇರು ತೂವೊಂದಿತ್ತಿನ ದೈವತ್ತೆ, ಅವು ಅಮ್ಮೇರು ಕಣವೈದಿನ ದೈವ. ಅಂದಪ್ಪ. ಅಂಚಾದ ಆ ದೈವನಿತ್ತ ಒಲ್ಪ ದಾದ ಮಲ್ದೇರಿ ಎಂಕ್ಲೆ ಗೊತ್ತುಜ್ಜಿ. ಆ ಆ ಆ ಅಂಚಾದ ಎಂಕ್ಲೆ ಇರೆಡ ಗೊತ್ತಾಪುಣೊಂದು ಪಂಡೇರು. ಅಂತೋನಿ ವರ್ಬಳು, ಅಂತೋನಿ ವರ್ಬಳು. ಗೊತ್ತನ್ ಗೊತ್ತನ್. ಆರು ಪಂಡ ತಿತ್ತೇರು ಸಾಹೇಬರ ಕೇನ್ಲೆ ಪೂರ ವಿಷಯ ನಿಕ್ಲೆ ಗೊತ್ತಾಪುಣೊಂದು. ಅಂಚೆ ಎಂಕ್ಲೆ ಇರೇನ್ ನಾಡೊಂದು ಇರ್ನ ಇಲ್ಲ ನಾಡೊಂದು ಇಡೇ ವತ್ತಿನ ಎಂಕ್ಲೆ. ಅಂಚಾದ ಅವು ಇತ್ತ ದೈವದ ಬಗ್ಗೆ ಇರೆಗ್ ದಾಲ ತೆರಿವ ಸಾಹೇಬರೇ? ಸದಾನಂದ, ನಿನ್ನ ಅಮ್ಮೇರು ನಮ್ಮೊಂದಿತ್ತಿನ ದೈವ ಉಂಡತ, ಭಾರಿ ಕಾರ್ಮಿಕದ ದೈವ ಯಾವ. ಅಂದಪ್ಪ, ನಿಕ್ಲ ಅಮ್ಮೇರು ದೈವಗ ಮಾತ ಗುಡ್ಡೇಡು ಬಲಸೊಂದಿತ್ತೇರ್ಗೆ ಅಂತ. ಅವು ನಮ್ಮ ತೂತ ಹಾ ಎತ್ತು ಜನ ಗುಂಪು ಗುಂಪಾದ ಪೋಂದಿತ್ತಯ. ಹಾ ಬಕ ನಿಕ್ಲ ಅಮ್ಮೇರು ಒಂಜಿ ವಸ್ತು ಅಮ್ಮೇರು ಉಂಡಾತ ಒಂಜಿ ವಸ್ತು ದಕ್ಕದು ಪೋಂಡ ಯಾವ್ಗೆಯ. ನಿನ್ನ ಅಮ್ಮೇರ ದೈವ ನೆನ್ನದು ಕೈ ಮುಗಿಂಡ ಯಾವ್ಗೆ ಆ ವಸ್ತು ಅಲ್ಪನೆ ಒಲ್ಪ ಪೂರ್ತ ಅಲ್ಪನೆ ಪುಣ್ಗೆ. ಹಾ ಕಣ್ಣು ಕಟ್ಟ ಇಲಕ್ಕಯ್ಯ, ಅವೇನ್ ಮಾತ ನಮ್ಮ ಕಣ್ಣಾರೆ ತೂತ. ಹಾ ಅವೇ ಪಾತ್ಮಕ ಆತ ಕಾರ್ಣಿಕದ. ಅಂಚತ್ತು ಸಾಹೇಬರೇ, ಅವು ದೈವ ಓಳುಂಡ ಇಂಚಿನ ಎಂಕ್ಲೆ ಇತ್ತೆ ಗೊತ್ತುಜ್ಜಿ. ಐಕೋಡದ ಎಂಕಲ್ ನಾಡು ಐಟಾದ ಎಂಕ್ಲೆ ಜಿಂಜ ತೊಂದರೆ ಆತನು. ಇಂಬೆ ಪಿದಾಯಿ ಊರುಡು ಆಯಗ್ಲ ತೊಂದರೆ ಆತನು, ಯಾನ್ ಊರುಡಿತ್ತದ ಎಂಕಲ ತೊಂದರೆ ಆತನು. ಅಂಚ ಆ ದೈವದಡೆ ಪೋದು ಎಂಕಲ್ ಒಂಜಿ ಕೈ ಮುಗಿಕ ನಮ್ಮ ಐತ ಚಾಕ್ರಿ ಮಲ್ಪುಕ ಅಂತ. ಅಂಚ ಅಂಚ ಐತ ಒಲ್ಪ ಉಂಡುಂದು ಗೊತ್ತುಂಡ. ಸದಾನಂದ, ನಿಕ್ಕೋರಿ ತಿದಮಿತ್ತೆಗೆತ ಹಾಗಿಲ್ಲ ನಿಕ್ಲೆಗ್ಲ ಸರಿ ಚಣ್ಗೆತ ಆಯೆ ಒಳ ತೀರ್ಥಹಳ್ಳಿ ಇತ್ತಿನಾಯೆ ಇಡೆಗೆ ಬತ್ತಿತ್ತೆ ಆ ದೈವನುಂಡತ ಪತ್ತೊಂದು ಏದಡಿಕೊಂಡು ಹೋಯ್ ಬಟ್ಟಾಡಿ. ಹಾ ಬಟ್ಟಾಡಿ. ಬಟ್ಟಾಡಿ. ಬಟ್ಟಾಡಿ ಕೊನೋದು ನಿನ್ನ ತಿದ್ದಮ್ಮೆ ಅವಳು ನಂಬಿಗೆ. ಅದೇ. ಬಟ್ಟಾಡಿ ಬಟ್ಟಾಡಿ. ಆ ದೈವ ನಂಬಿ ಬಕ್ಕ ನಿನ್ನ ತಿದ್ದಮ್ಮೆ ಬಾರಿ ಮಲ್ಲ ಜನಗೆಯ. ಹಾ ಈನ್ ಕುಲ್ಲ ಪೋದು ಅವಳು ಕೈ ಮುಗಿಲೆ ಆ ಅಲ್ಲ ನಿಕ್ಲೆ ನೆಡ್ಡೆ ಮಲ್ಪುಂಡು. ಆ ತಾಂಡ ಯಾವ ಮೂಲೆಟತ್ತು ಅವ ಆರು ಜಾಗದ ಇದ್ದೀನಿ ಮೂಲೆಟ್. ಅಚ್ಚಿ ಪೆತ್ತ ತಾಂಟುದೆ ಒಂದು. ಓ ಪೆತ್ತ ದಾಳ ಆಪುಜಿ ಮರ, ಪೆತ್ತ ನಮ್ಮ ದೇವರವು ಬಲ. ಅಲ್ಲ, ಎಂಕಲ್ಲ ತಿದಮೇರಿ ಈ ಮೂಲೆಡ್ ಎಂಚ ಬತ್ತಿರ್ ಮಾರ ಅಲ್ತಿಡ್ದು? ದಾದ ಅಲ್ಪುಣಿ ಮಾರೆ, ಅರ್ಧ ಜಾಗ ನಾವು ಮತ್ತ ಋಣಾನು ಬಂದ ಜಾ ಹೆಣ್ಣು ಮಣ್ಣು ಮತ ಉಂಡತ ಋಣಾನು ಬಂದ ಓಲು ಬರೆತ್ತಿನ ಅಡಿಗೆ ಪೋಡು ಅಂಚವು ಆ ತರೇತ ಇಲ್ಲ. ಅವ್ವೇನ ಅಂದತ ಚಿಕ್ಕಪ್ಪನಕಲ್ಲ ಅಲ್ಲ ಅವು. ಅವ್ವ. ಅವ್ವ ಅದು ಪೋಡಪ್ಪ ಈ ಜಾಗ ಪೂರ ಅರ್ಣನೆ. ಅತಿ ಇತ್ತೆ ಎಂಕಲ್ಲ ಮಿತ್ತು ಬೇಜಾರಪ್ಪ ಅಂದತ ಕಲೆ ತಿದಮೇರೆಕ್. ತಿದ್ದ ಮೇರೆ ಇಜ್ಜಿರತ್ತ ಮಗ ಅತ್ತ ಮಗಕ್ಕೆ ದಾದುಂಡು ಮಗ ನಮ್ಮ ತೂತಿನ ಇಜ್ಜಿಗೆ. ಎತ್ಕೊಂಡು ಬರತ್ತ ಎಂಕಲೇನ್? ಎದುಕೊಂಡ್ರೆ ಇಂಜಿನೊಂದು ದಾರೆಗಿ ಇಂದುಕೊನ ದಿಬ್ಬಣ ಆಗ್ತದೆ. ಅಂಚತ್ ಏರು ದಾದ ದಯ ಬತ್ತೀನಿ ಓಲಿತ್ತಾರ ಇತ್ನೆಟ್ಟ. ಆಕಲಿಕೇನು ಸತ್ಯ ಅತ್ತ ನಮ್ಮ ಪಣ್ಪುಣ ನಮ್ಮ ಧರ್ಮ ಆಕಲಿಕೇನು ಬೇರು ಆಯ್ತು ಪಣ್ಣೋಡು ನಿನ್ನ ಲೆಕ್ಕ ಮುಜ್ಜು ಲೆಕ್ಕ ಉಂಟು ಆಪುಜಿ ಕ್ಲಿಯರ್ ಪಂಡದ್ ಬಿಡು. ಎಂಕ್ಲು ಇಂಚ ಬತ್ತಿ ಇಂಚ ಇಚ್ಚಿನ ಆಕಲ ಆಕಲಿ ಆಪ ಪಂಡ. ಯಾನ್ ಒಂಚೂರು ಆಕಲಿ ಇಂಗ್ಲೀಷ್ ಇಡು ಬರ ಪಾತಿರನ ಅರ್ಥವಾಗಲಿ. ಓ ಇಂಗ್ಲೀಷ್ ಹಿಂದಿ ಬರ ಪಾತಿರಂಡ ಬತ್ತಿ ಮೇಲೆ ಗೊತ್ತಾವಡತ. ಅಕ್ಕಲ ಆಸ್ಟ್ರೇಲಿಯಾ ಹೊಡಿತೀನಿ ಅತ್ತು ಅಕಲ್ ದುಂಬುಡು ದಿಂಚ ಮೂಲು ಕುಡ್ಲಾಡ್ ಐತಿನ. Okay okay. ಹಿಂದೆ ಭಾರಿ ಪರತಿಲ್ಲು. ದಾನೆ. ನಮಸ್ಕಾರ. ಹಾಂ ದಾನೆಗೆ. ಅವೇ ಅಂದಾಜು ಆಯ್ತು. ಏರುಂದು? ಅದೇ ಅಂದಾಜು ಆಯ್ತು. ಅಯ್ಯ. ಅವು ಸೇಸಪ್ಪೇರಿ. ಶೇಷಪ್ಪೇರು ತೀರು ಹೋತನತ್ತ ನಿಕುಲ್ ದಾನೆ ಹತ್ತೀನಿ. ಬಹುಶಃ ಉಂದೇನಾ ಇಲ್ಲಿ ಉಂದೇನಾ? ಇಲ್ಲೊಂದು. ಅಜ್ಜ ಜನ ಬಾರಿ ಪೆದ್ದ ಮುಂಡು. ಸೇಸಪ್ಪನ್ನೇ ಗೊತ್ತಾ ಅಂದ್ರೆ? ಶೇಷ ಬನ್ನಿ ಪೋತೇರು ಮರ ನಿಕ್ಲೆಗೆ ದಾನೆ ಅವ್ರು ಇಡದೇ ಬರ್ತಾರೆ. ಅಮ್ಮೇರು, ಅಮ್ಮೇರು. ಏರ್ ನಮ್ಮೇರು. ಬಾಯಿ ಮುಚ್ಚಿದ್ದು ಕುಲ್ಲು ಮಾರೆ ಈ ಅರ್ನ ಅಮ್ಮೆಂದು ಬಲ್ಲೆಕಾತದೆ ಅಂಚತ್ತ ಸಾರಿ ಆಯ್ ಪಾತೆರ್ ಅಂತ ಗೊತ್ತು. ಬೊಕ ಒಟ್ರಾಸಿ ಪಾತೇರು ನಾಪನ ಇಂಕಲ್ನ ಇಲ್ಲಡೆ ಬರ್ತದೆ. ಅಂಚತ್ತ ಬಂದ ಎನ್ನ ಮೆಕ್ಕಿ ಎಂಬೆ ಶಿವಾನಂದೇನು. ಎಂದ ಅನ್ಪೋಡು ಮೆಗ್ಗಿ ಇರ್ನಾಂಡ ಇಂಗ್ಲೆ ಬೇಲೆ. ಎಂಕಲೆಗ್ ಇನ್ಸಲ್ಟ್ ಬುಡ್ಚಿ, ಎಂಕಲ್ ನಾವು ಪಣ್ತೆ ಅನ್ ಬನ್ನಗನೆ ಆ ಒಂದು ಅಂದಾಗ ಆತ ಕೇಣ್ಗ ಆಯ್ನ ಜಾ. ಉಂತೋಳು ಸರ್ತ ಪಕ್ಕಡೆ ಜನ ಪಾತೆರ್. ಬೊಕ ಇಂಚಿನ ಇರಕ್ ಇನ್ಸಲ್ಟ್ ಎಂಗ್ ಕಣ್ಣ ಮಲ್ಲೆಜ್ಜಿ. ನಾನು ಇನ್ಸಲ್ಟ್ ಸಾವು. ಇನ್ಸಲ್ ಅಂಡ ದಾನೆ ಅನ್ಪರ್ ಎನ್ನೆಲ್ಲ ಬರ್ತದೆ ಇಂಚಿನ ಅನ್ಪುನ್ಗೆ ಜನ. ಅಂಚತ್ತನ್ನ. ಬೊಕ ಎನ್ನೆಲ್ಲ ಬರ್ತದೆ ಇಂಚಿನ ಬತ್ತೀರ್ನ ಜನ ಇನ್ಸಲ್ ಅಂಡ ದಾದ ಅನ್ಪರ್. ಅಯ್ಯ ಶಿವೆ ಶಿವಲೇಖನ ಕೋಪ ಜಾಸ್ತಿ. ಕೋಪ ಹತ್ತಿನ ಎಂಕಲ ಜಾಸ್ತಿ ಕೋಪ ಬರ್ಪುಂಡು ದಾನೆ. ಇಂಕ ಅಂಚಿನ ದಳ ಇಜ್ಜಿ, ಆನ ದಳ ಅಂಚ ಕೋಪ ಬರ್ ಮಂತುಂಚು. ಅತ್ತು ಕೋಪ ಬತ್ತಿನ ದಾನೆ ಅನ್ಪಾರು, ಕೋಪ ಹತ್ತಿನ ದಾನೆ ಅನ್ಪಾರು. ನನ್ನ ಬಿಡ್ಚಿ ಆಯ್ ಗೊತ್ತುಜಾ, ಏನ್ ದುಬೈ ಬೈದಿನ ಗೊತ್ತುಜಾ? ಈ ದುಬೈ ಬೈದಿನ ದಾನೆ ಆಕೆರೆ ಬಲ್ಲಿಂದ ಲೆಕ್ಕೊಂಡ ಮಡ್ಲೇಲೆ ಬಾತ್ತರ ಬಲ್ಲಿ ಅಪ್ಪಲ ಈ ಮನ್ಪದ ಕುಲ್ಲು. ಬೊಕ್ಕ ಇಂಚಿನ ಆಯನ ಇಂಚಿನ ಆತ್ಮ ಅಂಚತ್ತೆ. ಏರ್ನ ಆಯನ ಏರ್ನ ಬತ್ತೀರ್ನ ಆಯನ వంಡ ಆಂಡ್ ಈರು ಈರು ಅಂಚ ಪಾತ್ರೆ ಬಲ್ಲಿ ಆಯ್ ಮರಲಕ್ಕೆ ಬಲ್ಪುಜಿ ನಿಲ್ಲೊಟ್ಟಿಗೆ ಬರಿಯರ್ ನಿಂಗೆ ಮನಸ್ಸಿಜ್ಜಿ ಮಗಳೊಂಜಿ ಭತ್ತವನ್ನು ತೋಡು ಅಂಚತ್ತೆ ಅಣ್ಣ. ವಿಷಯ ಎಂಚಿನ ಈ ಎಂಕ್ ನಿಜವಾದ ಅನ್ನ ಈ ಎಂಕ್ ನಮ್ಮ ಎಗ್ಗಿ. ಏರು ನಿನ್ನ ಅಮ್ಮೆ ಎಂಕಲ ಸಿದ್ಧಿ ಅಮ್ಮೆ ಎಂಕಲ ಶೇಷಪ್ಪನ ಜೋಕುಲು. ಓ ಶೇಷಪ್ಪನ ಜೋಕುಲ ನಿಗುಲು ನಿಗುಲು ದಾನಿ ತೀಡೆ ಬರ್ತೀನಿ. ಎಂಕಲ ಈತನೇಟ ನಿಕಲೆ ಇಜ್ಜಾರ ಅಂಚ ಬೈಜ. ಲೆಪ್ಪೆರ ನಿಕ್ಲೇನು ಓಲೊಂದು ನಾಡುನು ಮಾರ್ಯ, ನಿಕ್ಲೆ ಒಂಜಿ ನೆಲೆ ಉಂಡ ಗೊತ್ತುಂಡ ಒಲ್ಪ ನಿಕ್ಲೆ ನಾಡುನು ಲೆಪ್ಪೆರ. ಐಕ್ಯ ಪಣ್ಯಾನ್ ಪಣ್ಲೆ ಬಾ ಅಲ್ಲಿ ಸುರುಕು ಬನ್ನಗನೆ ಒಂಜಿ ಪಣ್ಲೆ ಯಾನ್ ಪಿದರುಡು ಉಪ್ಪುನು ಮಾಡ ಇರಕ್ಕೆ. ಏರಡ ಪನೋಡು ನಮ್ಮ ಪನ್ಪುಜಾನು ಅಕಲ ಇಲ್ಲು ತೂಯಿನಿ. ನೆಲೆ ಇಜ್ಜಿ ಬಂಡ ಏರೇ ನೆಲೆ ಇಜ್ಜಿ ಯಾನ್ ಇರೇನು ತೂದು ಮಾತ್ರ ಮಣಿ. ನೆಲೆ ಬಂಡ ಅಂಚತ್ತು ಬನ್ನಿ ನಮ್ಮ ಊರು ಇಜ್ಜಾಂಡ ತೈಕಾಯಿ ಪನ್ಪುನಿ ಮಾರೆ ಅಕಲ ಪಾತೆರದ ಅರ್ಥ ಅಂಚ ನಿಕ್ಕೆ ದುಬೈ ಇತ್ತಿನ ಹಾಗೆ ಶಬ್ದದ ಅರ್ಥನೇ ಗೊತ್ತುಜ್ಜಿ ಒಟ್ಟು ಪಗಲೊಂದು ಬೋಪುನಿ ಆ ಪೊರ್ಪುನ ಅಕಲ ಒಟ್ಟಿಗೆ ಇತ್ತಿನತ. ಇತ್ತೆ ನಿಕ್ಕುಲು ಈತ್ ಸಮಯ ಬೊಕ್ಕ ಬತ್ತಾರತ ಇತ್ತ ದಾಯ ಬತ್ತಿಂದೆ ದಾದ ಉಡು. ಒಂಚೂರು ಬಂಗೋಡುಲ್ಲ ಬೊಕ್ಕ ಅಮ್ಮೇರ್ ನಮ್ಮೊಂದಿತ್ತಿನ ದೈವ. ಹಾ ದೈವ ಐನು ಚಿಕ್ಕಪ್ಪ ಅಂತ ನಂಬುದೇರಿಗೆ ಮುಲ್ಪ. ಹಾ ಇತ್ತೆ ನಿಕ್ಲೆಗೆ ದೈವದ ನೆನೆಪಾಂಡ ಆತ ಬಂಗ ಬರ್ನಗ ತುಲ ನಿಕ್ಕುಲು ನಿಕ್ಕುಲು ಬತ್ತಿನ ದೈವ ನಿಕ್ಲೆ ನೀಡೆ ಬರ್ಪಾಗಿತ್ತೆ ಓಡೆ ಬೋಂಡು ದೈವದ ಒಂದು ಕಾರ್ಣಿಕ. ಎಂಕಲ ಅಂಚ ದೈವದ ವಿಚಾರ ಇರಡ ಪಾತೆರ. ಬಲೆ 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 ಇತ್ತೆ ಇತ್ತೆ ಬರ್ಪಾ ಬಲೆ ಮೆಲ್ಲ ಮೆಲ್ಲ ಬಲ ಮತ್ತೆ ఆయన ಬೆಚ್ಚೋಡು ಓಲಾಂಡ ದೈಕ್ ನೀರು ಮಾಡ್ಪುನ ದೈ ಮಗುರ್ನುಂಡೆ ಒಳ್ಳ ಟಪ್ಪ ತೀರ್ತು. ಅಣ್ಣ ಉಲೈಲ್ ಎತ್ತಿರತ ಉಲೈಲ್ ಎತ್ತದ ಹಾಕ ಇರತ್ತ. ನಿಕ್ ನಿಕ್ಕ ಹಾಕುನತ್ತ ನಿಕ್ ಬೆರಿ ಬತ್ತ ಹಾಕೋಡು ಉಲೈ ಬಲೆ. ಹಾ ಬತ್ತ ಒಬ್ಬ ಎಲ್ಲಿ ಪುನಃ ಸ್ಟೈಲಿಗೆ ಬರ್ಪುನಕ್ಲ ಬರ ಮತ್ತೆ ಇಂಚಿನ ಅಹಂಕಾರ ಅಹಂಕಾರ ಅತ್ತಮೆ ఆయన ದೈವಗು ದೀಪ ದೀಪನ ಆಯ್ತಾ ಅಧಿಕಾರ ಉಂಡು ಈತ ಮಲ್ಲ ಒಂದು ಪೂರ ಮಲ್ತು ಪಾಡ್ದೇರ್ ಮೇ. ನಮ್ಮ ಜಾಸ್ತಿ ಜೋರು ಪಾತೆರವಲ್ಲಿ. ನಮ್ಮ ಮುಲ್ಪ ಮೆಲ್ಲ ಪಾತ್ರೆ ದಾಗಿನಿಗೇಂಡ ನಮ್ಮ ಬೇಲೆ ಅವಡು ಕತ್ತೆದ ಕಾರ್ಲ ಬತ್ತುಡುಗೆ ಅಂಚ ಅವು ಮಂಡೆ ಉಪ್ಪಾಡು ಬತ್ತ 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 ಬಲ. ಇತ್ತ ಬಟ್ಟಾಡ್ದಿಲ್ಲ ಬತ್ತಾರತ ಇತ್ತ ನಿಕ್ಲೆಗೆ ದಾನ ಅವಡು ಬನ್ನ ಇಂಚಿನ ವಿಷಯ ಇಂಜಿನ. ಅವು ಇಂಚಿನ ಹೊಂಡ ಇಲ್ಲ ಮುಟ್ಟಿನ ಬತ್ತಿನ ಇಜ್ಜಿ ಆರೋಗ್ಯ ಎಲ್ಲ ಸರಿ ಇಜ್ಜಿ ಯುವಕಲಿಗೆಲ್ಲ ಆತ ಹುಷಾರಿಜ್ಜಿ ಇಂಚಿನ ಮಾತ ಆ ಒಂದುಂಡು ಆತೋರು ತನಗೆ ಎಂಕಲ ಅಲ್ಪ ಇಂಚಿ ಭಾರ್ಗವರಡ ಮತಕ್ಕೆ ಎನ್ನ ಗಾರ వంటేరు ಬಲ್ಲೆ ಅಡಗೆ ಎನ್ನ వంటేರು ನಿಕಲ್ನ ಅಮ್ಮೆ ನಂಬೊಂದಿತ್ತಿನ ಒಂಜಿ ದೈವ ಉಂಡು ಐತ ತೊಂದರೆ ಉಂಡು ಅಂಚ ಇಂಚ ಅಂದ್ వంటೇರು ಬೊಕ ಯಾನ್ ಬೆ ಶಿವಾನಂದ ಪಿದಾಯಿ ಉಂಡು ಇತ್ತೆತ್ತ ಬೆ ಫೋನ್ ಮಲ್ತು ಬಂಡೆ ಫೋನ್ ಮಲ್ತ ಬಂಡೆ ದಾಳೆಜ್ಜಿ ನಿನ್ನ ಬ್ರಹ್ಮೆ ದುಂಬಿ ಬಂಡೆ అని ಪಾತ್ರೆ ಫೋನ್ ಪಾತ್ರೆ ಅಂಚ ಬಂಡೆ ಬ್ರಹ್ಮೆ. ದುಬೈರ್ದ ಗುಲ್ದು ನಾಲ್ಕು ದಿನ ಕರಿಪೆಟ್ಟಿಗೆ ಬೆಲೆ ಪನ್ಪೆ ಎಂಕ್ ಜೆತ್ತಿನ ನಿದ್ರೆ ಬುರ್ಜಿ ಪೋಡಿಗೆ ಪೋಡಿಗೆ ಆಯ್ಲೆ ಕಾಪುಂಡು ಬೊಕ ಆಫೀಸ್ ಇರ್ಲ ಎಂಚಿನ ಮಂತನೆಲ್ಲ ಬೇಲೆ ಉಲ್ಟ ಆಪುಂಡು ಅಂಚೆ ಇಂಚ ಅಂದ್ వంటి. ಹಾ ಅವ ಅವಡತ್ತ ದೈವದ ನೆಟ. ಊರುಗು ಬಲ ಊರುಗು ಬತ್ತು ನಮ್ಮ ತೆರಿನ ಅಲ್ಪ ಬೊಕ ಏರ ಆಯಲ ಕೇಂಡೆ ಅಲ್ಪ ಏರ ಅಶೋಕೇನ ಏರೋ ಪುರೋಹಿತರು ಪುರೋಹಿತರು ಅಶೋಕ್ ಪುರೋಹಿತರು. ಅಂದ ಪುದರ್ ಅಶೋಕೇತ ಆ ಜನಟ ಮತ್ತೆ ಕೇಂಡಿಗೆ ಆ ಜನ ಅಂಚನೆ వండిಗೆ ನಿಕ್ಲ ದೈವದ ದುಂಡು ನಿಕ್ಲ ದೈವ ನಿಕ್ಲ ಅಮ್ಮೆ ನಂಬುವಂತಂಡು ನಿಕ್ಲೆಗೈತ ಏನೋ ಗೆಜ್ಜಿ ಅಂಚ ತೆರಿ ಬೊಕ್ಕ ಪ್ರಶ್ನೆ ಪಂಡಿ ಬೊಕ್ಕ ನಮ್ಮ ಮಲ್ಪೊಡತ್ತ ಐಕ್ ಜಾಗ ನಾಡುದು ಐಕ್ ಇಡೇ ಬರಪುನ ದುಂಬು ನಮ್ಮ ಎಂಕಲ್ನ ಗುರ್ತಪ್ಪ ಅಂದು ಅಂತೋನಿಯವ್ರು ಬುಳುಂದಿತ್ತೀರಿ ಸಿಸಿಲ್ ಬಾಯಿ ಅಡೆ ಬೋದು ಬೊಕ್ಕ ದೊಂಪದ ಸಾಯ್ಬೇರು ಅರೆ ಬಿಡಿದು ಪಾತಿಮ ಅಕಲಾಡೆ ಪೋದು ಪೂಜೆಗೆಂದು ನಿಕ್ಲಿ ಈ ಜಾಗಡು ಉಳ್ಳಾರಂದು ಗೊತ್ತಾಂಡ ಅಂಚೆ ಇಡೆ ಬರ್ತೀನಿ. ಮಂಚೆ ಎಡೆ ಎಡೆ ಕೇಂದ್ರಲ್ಲಿ ಇಡೆ ಎತ್ತಿಯಾರ್ ನಿಕುಲು. ದೈವ ಕರ್ಪಾಯಿನ ಆತೇವೆ. ಅವಾತೆ ನೋಡು ಈತ ಯಾನ್ ದಾದ ಅನ್ಪೋಡು ಅನ್ಪುನು ದಾಲ ಇಜ್ಜಿ. ದಾದ ದೈವಡ್ ಇತ್ತ ಒಂಜಿ ಪ್ರಾರ್ಥನೆ ಮಲ್ಪೋಡು ನಮ್ಮ ನಿಕುಲು ಇತ್ತ ಎಂತೂ ಸೋತು ದಿಡೆ ಬತ್ತದಾತನ್ ಅನ್ನ ದೈವಗ ಒಂಜಿ ಈಡು ಕಟ್ಟದು ಆ ತಪ್ಪು ನಟ್ಟುನ ದೈವ ಕೈ ಬತ್ತು ಈಡು ಕಟ್ಟನ ಸರಿ ಆಪುಂಡು ನಿಕ್ಲೆನ ಒಲ್ಪೈತಿ ನಕ್ಲಿಂಡೆ ತರ್ಪಾದಿನಿಗೆ ದೈವ ನಿಕಲ್ನ ಕಷ್ಟವನ್ನು ಪರಿಹಾರ ಅನ್ಪರ ದೈವಲೆಗೆ ಸರಿ ಈಡು ಒಂಜಿ ಕಟ್ಟುಗ ನಮ್ಮ ನಮ್ಮ ಈಡು ಕಟ್ಟಾರಂತ ಕಾಸೂರು ಒಂದು ಚೆಕ್ ಅವ check check loan ಕಟ್ಟಾರಲ್ಲ loan ಕಟ್ಟಾರತ್ತಮ್ಮ ಈಡು ಕಟ್ಟಾರೆ ಕಾಸು ನೋಟು. ಆತು 10 15 ಸಾವಿರ ಏನಾದ್ರು ಓಂಡಾತು. 15 ಸಾವಿರ ಹತ್ತೈದು ನೋಟು ಬರು ಅಲ್ಪ ಆಯ್ತ ಇವಾಗ ಬುದ್ಧಿ ಸೀಮಿತೋಡು ನಲ್ಲ ಬೈಚ್ ಆಗ ಪತ್ತಿನ ಮುಟ್ಟಿನ ಪೂರ ಕಾಮಿಡಿ నువ్వు ಒಲ್ತ ನೋಟು ಬೇ ಇದೇ ಇರ್ದು ನೋಟು ಈಡು ಕಟ್ಟಂಡು ಗೊತ್ತಾ. ಈಡು ಕಟ್ಟ ರೈಟ್ ಆಪು ಜನ. ಅವತ್ತಿಯ ಮುಲ್ಪದ ಕಾಸಿಜ್ಜಯ ಏನ ಬಿಡುದು ಅತ್ತೆ. ಉಂಡು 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 ಯಾವುಂಡ ಏತ್ ಏತ್ ದಾ ದುಂಬುದ ಕಾಲುಡು ಒಂಜೇ ಕಾಲು ಈಡು ಕಟ್ಟು ತರೆ ತೋರ ತೀಪುಡು ಇತ್ತೆ ಒಂಜೇ ಕಾಲು ತೋಜ್ಜಿ. ಬೊಕ್ಕ ಕಾಲು ತಿಕ್ಕೊಂಡ್ಲ ಐಕ್ 101 ರೂಪಾಯಿ ಒಂದು. ಉಪ್ಪುನೇ ಆತು. ಬೊಕ್ಕ ಯಾನೊಂಚೂರು ಕಾಸು ಪತ್ತೊಂದು ಬರಂದು ಸೋತೆ ನಟು ನಾಯಡ ನಟ್ಟಿಲೆಕ್ಕ ಮಲ್ಲಿ. ಅತ್ತ ಅಂಚ ಉಂಡು ಕ್ರೆಡಿಟ್ ಕಾರ್ಡ್. ಪಡು ಪಡು ಕಾರ್ಡ್ ಉಪ್ಪಾಡು ದಯಪಂಡ ಬೋಡ. ಎಂಚಿನ ದೋಷಿತ್ರ ಅವನ ಮಾತ ತಟ್ಟು ಪಾರದು ನಂಬಿನ ಸಂಸಾರ ಕೈ ಬಿಡ್ತಿಗೆ ಮನ್ಪುನ ಪುಣ್ಯಗೀರ್ತಿನಿ ಬರೀ ಪಾದು ಪೊರಡು. ಇನ್ನೊಂದು ಅಡಿಗೆ ಎತ್ತಲೆ ಅಲ್ಪ ದೀದು. ಅಡೇಗೆ ಬಂಡ ಒಡೆ, ಅಡೇಗೆ ಬಂಡ. ದುಬೈ ಕೊಂಡ್ಬಣ. ಅತ್ತ ಅಡೇಗೆ ಎತ್ತಾಲೆ ಬಂಡೆ. ಮುಡಿಪು ಕಟ್ಟಣ ಅವು ಈಡು ಈಡಿಂದ ಬಂಡ ತಿರುಪತಿಗೆ ಮುಟ್ಟೋಡುಂದು. ಸಂದಾಯ ಮಂತನ ನಿಕುಲು. ಸಂದಾಯ ನಮ್ಮ ಪೂರ ಒಂದು ಬಂಗಾಪುರ ಸರಿಯಾಗಿ ಬಕ್ಕ ಅಡೆ ಬೋದು ಮುಟ್ಟೋಡು ಅನ್ಪುಣಿ. ಅಡೆ ಬಂಡ. ತಿರುಪತಿಗೆ ಮರ ಮೂಲು. ಉಂದಿತ್ತು ಆಪುಂಡು. ಅವೇನೊಂಜಿ ಈರೆ ಮಂತ ಲ್ಯಾಡ ಪಂಡ ಒಂಜಿ ಏಕರ್ ಅಡ್ಡ ಅವೇನು ಸೇಪಲು ಇತ್ತ ದೇವರಿಗೆ ಈಡು ಕಟ್ಟದಾನ್ ನನ್ನ ನಮ್ಮ ದೈವಲ್ನೊಂಜಿ ಎದುರು ಉಂಟುದು. ಒಂಜಿ ಮಿನಿಟ್ ಅಣ್ಣ, ಒಂಜಿ ಫೋನ್ ಬತ್ತನ ಗೆಪ್ಪಲಿಯಾ? ಪಾತೆರ್ನ ಗಾಯನ ಫೋನ್ ಬರ್ಲಿ. ದುಬೈ ದುಬೈ ಹಿಡ್ದು. ಉಲ್ತಲ ದುಬೈ ದಾಡು ಕಂಬ ಹಿಡ್ದಾವ. ಹಲೋ, ಹಾಂ, ಎಸ್ ಎಸ್, ಹಾಂ, ಮೈ ಮೈ, ಹಾಂ, what, really, thank you sir, thank you, thank you, thank you sir, thank you, thank you very much, God bless you, thank you, thank you, yes sir, yes, I will come in 20 days, thank you, thank you. ಅಣ್ಣ, ಎಂಕ್ promotion ಅಣ್ಣ, manager ನನ್ನ manager ಯಾನ್ supervisor ಆದಿತ್ತೆ, ನನ್ನ manager ಯಾನ್. Promotion ಆಯಿನ ಅತ್ತವ್ ಆ ಸತ್ಯಲು ಮಲ್ಪೈನ್ ಈತ ಈಡು ಕಟ್ಟಿನಾಗನೆ ಈತ ಮಾತ ಒಂಜಿ ಬದಲಾವಣೆ ಅಲ್ಪರ್ದಡೆಗ ಆದವನ್ ಅಪ್ಪಗಾಂಡ ದೈವಲೆ ಒಂಜಿ ಭಕ್ತಿಡು ಪ್ರಾರ್ಥನೆ ಮಂತ್ರ ನಿಕ್ಲು ಈತ್ನಟ ಮನಸ್ಸಿಡದಾದ ಒಂಜಿ ಚಿಂತೆ ಅದಿ ಒಂದು ಕುಲ್ದಾರ ಅವೇನ್ ದೈವಲು ದೂರ ಮಂತು ಕೊರಯನ ಓ ಬತ್ತಿನ ಅಲ್ಪ ಸಾದಿರ ಉಂಡಾತ. ಇಂಕಲ್ ಬತ್ತಿನಲ್ಪ. ನಿಕುಲ್ ದೈವದ ಎದುರುದೇ ಬತ್ತೀನಿ ಗುಂಡದ ಎದುರು. ನಮ್ಮ ಕಪ್ಪಗಲ ಕಣ್ಣು ತೋಜಿತಿ ಜಿತುಲ ಇಡೆ ಬತ್ತು ಪ್ರಾರ್ಥನೆ ಆಯಿ ಬಕ್ಕ ದೈವ ನಟ್ಟಿ ಬಕ್ಕ ನಿಕ್ಲೆಗ ತೋಜ ಅದು ಕೊರು ನಿಕಲ್ನ ಗೇನಗು ತೋಜಾತ ಬಲ ನಮ್ಮ ಭಕ್ತಿ ಅಲ್ಪ ಒಂಜಿ ಅಡ್ಡ ಒಂದು ಪ್ರಾರ್ಥನೆ. ಒಂಜಿ ಅಡ್ಡ. ರಡ್ಡು ಶಬ್ದ ಪನ್ರೆಜ್ಜ ಯಾನ್ ಎಡ್ಡೆ ಬೇಲೆಡುಲ್ಲೆ, ದುಬೈಡುಲ್ಲೆ, ಟೆರೆಸ್ದ ಇಲ್ಲುಂಡು, ಅವ್ಲು ಏನಡ ಕಾರ್ ಉಂಡು, ಹಾಂ, ರಡ್ಡು ಕ್ರೆಡಿಟ್ ಕಾರ್ಡ್ ಉಂಡು, ಹಾಂ, ಬ್ಯಾಂಕ್ದ ಅಕೌಂಟ್ ಪೂರ ಪನ್ರೆಜ್ಜ. ಒಂಜಿ ಎಂಚಿನ ಅಣ್ಣ ಯಾನ್ ಎನ್ನ ಈರ್ನ ಜಾಗಡ್ ಬೇತೆ ಇರಲ ಅಣ್ಣ ಇತ್ತುಂಡ. ಒಂಜಿ 10 ನಿಮಿಷ ಬರ್ತೀವಿ ಅಂತಾರೆ ಏತ್ ಪಾತಿರು. இப்போ சொல்லுங்க என்னாச்சு? ம், இது அது ಬರ್ಬೋದು ಅವ್ನು ನಾಳೆ ತಿರ್ಗವನ. இப்போ சொல்லுங்க என்னாச்சு அந்த பக்கம்? ஆமாம் ஆமாம் ஓஹோ. ಬರ್ಪಾ. ಬಲೆ. ಮೆಲ್ಲ ಮೆಲ್ಲ ಬಲ. ಆಕೆ ಪೋಲಾಂಡ್ ಒಂಜಿ ದೈಕ್ ನೀರ್ ಮೈಪುಣ ದೈ ಮಗ್ರು ತಿನ್ನುಂಡ. ಅವೆ ದೆತ್ತೊಂದೆ ಹೋಗ್ತಾನೆ, ಅವು ದೆತ್ತೊಂದೆ ಹೋಗ್ತಾನೆ. ಅವಾಗ ಹೇಳ್ತೀನಿ. ಅವು ದೆತ್ತೊಂದೆ ಹೋಗ್ತಿಲ್ಲ ಇಚ್ಚಿನ ಪಾನಮ್ನ ನೀರು ಮಾಡಿ ಮಾರೆ ದೆತ್ತೊಂದು ಹೋಗ್ತಿಲ್ಲ. Be like Bola.